ಭಜನೆ ಮಾಡ್ಕೊಂಡು ನಾವು ಅಮೆಝಾನ್ ಬತ್ತನಂಚಿನ ಆಫರ್ 1 ಗಂಟೆ ರಾತ್ರಿ ಮಟ್ಟ ಕಾತದ ಆರ್ಡರ್ ಮಾಡ್ಕೊ ದಯೆ ಕಮ್ಮಿಗೆ ದಿಕ್ಕು ದೇವರನ್ನ ಭಕ್ತಿದ ದೇವರ ಕೊಟ್ಟನಂಚಿನ ಆಫರ್ ಏತು ದೇವರ ಭಜನೆ ಮಾಡ್ಲಿಕ್ಕೆ ಸಮಯವಿಲ್ಲ ಸಮಯವಿಲ್ಲ ಅಂದ್ರೆ ಟೈಮ್ ಇಜ್ಜಿಂದತ್ತು ಐಕೆ ಇಂಚಿತ್ತನ ಟೈಮ್ ಅಲ್ಲಿ ಇಜ್ಜಿ ಏತು ಹೊರತು ನಂಗೆ ಪುರುಸೊತ್ತುಂಡು ದಯಪಣ್ಣನ ಪೆಟ್ರೋಲ್ ಪಡೋಣ ಪೆಟ್ರೋಲ್ ಪಂಪ್ ಹುಷಾರಿಜ್ಜಿನ ಅಂದ್ರೆ ಆಸ್ಪತ್ರೆಗೆ ಬರು ನಮ್ಮ ಜೆತ್ತಿನಾಡೆಗೆ ನಮ್ಮ ಮೂಂಕದಾಡೆಗೆ ಆಮ್ಲಜನಕ ಮಣ್ಪುಣಂಚಿನ ಉಸಿರುದ ರೂಪೊಡ್ಕೊಣಂತು ಕೊರ್ನಂಚಿನ ಆ ದೇವಿಯರು ನಮ್ಮ ನೆಂಪು ಮಲ್ತಿಜಂದ 20ನೇ ಇಸ್ವಿಡ್ ಆಕ್ಸಿಜನ್ ಕೊರತೆ ಆಕ್ಸಿಜನ್ ಕೊರತೆ ಆಕ್ಸಿಜನ್ ಕೊರತೆ ಅನ್ನುವ ಐಕ ಆತೇನ ಕೊರ್ನಂಚಿನ ದೇವಿಯರಿಗೆ ಮನುಷ್ಯ ಜನ್ಮ ಕೊರ್ನೆಗೋಸ್ಕರ ನಮ್ಮ ನೆಂಪು ಮಲ್ಕೊಂಡು ಕುಳಿತು ಕೇಳುವ 30% ಕುಳಿತು ಪಾಡಲು ನಿಲ್ಲುವ ಕುಲ್ಲೊಂದು ಭಜನೆ ಮಲ್ತಂದ ಲಕ್ಕದೊಂದು ಸ್ಥಿರ 30% ನಿಂತರೆ ನಲಿವ ಲಕ್ಕದಂತ ಭಜನೆ ಮಲ್ತಂದ ನಲಿಪೆ ನಲಿದರೆ ನಲಿತ್ತೊಂದು ಭಜನೆ ಮಲ್ತಂದ ಒಲಿವೆನಾ ನಿಮಗೆಂಬ ಎಂಚ ಭಕ್ತ ಪ್ರಹ್ಲಾದ ನಾರಾಯಣ ದೇವರು ಓಲ್ನೆರಂದು ಕೇಣ್ಣಗ ಸಕಲ ಚರಾಚರಟ್ಟು ಅಣುರೇಣು ತೃಣಕಾಷ್ಟಡು ನಾರಾಯಣ ದೇವರುಲ್ಲಿರುವಣ್ಣಗ ಕಂಬಡದು ಪಿದಾಯಿ ಹುಡಾದು ಬತ್ತದು ಪಗೆಲ್ಲಾತ್ತು ರಾತ್ರಿಲಾತ್ತು ನರಮ್ಮಾಣಿಲಾತ್ತು ಮೃಗಲಾತ್ತು ತಿರ್ತಲಾತ್ತು ಮಿತ್ತಲಾತ್ತು ನಡುಟ್ಟು ಶಸ್ತ್ರಡು ಸಯ್ಯರವಲ್ಲಿಯ ಬಂಡದು ಉಗುರುನೇ ಬತ್ತದು ಹಿರಣ್ಯಕಶುಗುಣ ಪ್ರಾಣೋಣದೆತ್ತದು ಬಾಲನ ಕಾತನ ಲಕ್ಷ್ಮೀ ನರಸಿಂಹ ಒಳಿಯನ್ನ ರಮಾಧವನ ಒಲಿಸಲರಿಯದೆ ಪಾಮರರು ಬಳಲುವರು ಭವದೊಳಗೆ ಆ ಆ ಆ ಆ ಆ ಆ ಆ ಒವ್ವೇ ವೃತ್ತಿ ನಮ್ಮ ದೇವರ ನೆಂಪು ಮಲ್ಪಣಂಚಿನ ವೃತ್ತಿ ದೇವರ ಒಲಿಪುನ ವೃತ್ತಿ ಮಧುಕರ ವೃತ್ತಿ ಎನ್ನದು ಮಧುಕರ ವೃತ್ತಿ ಎನ್ನದು ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು ಪದುಮನಾಭನ ಪಾದ ಪದುಮನಾಭನ ಪಾದ ಪದುಮ ಮಧುಪವಿಂಬ ಮಧುಕರ ವೃತ್ತಿ ಎನ್ನದು ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು ಕಾಲಿಗೆ ಗೆಜ್ಜೆ ಕಟ್ಟಿ ಕಾಲಿಗೆ ಗೆಜ್ಜೆ ಕಟ್ಟಿ ನೀಲವರ್ಣನ ಗುಣ ಕಾಲಿಗೆ ಗೆಜ್ಜೆ ಕಟ್ಟಿ ನೀಲವರ್ಣನ ಗುಣ ಆಲಾಪಿಸುತ್ತಬಲು ಓಲಗ ಮಾಡುವಂತ ಮಧುಕರ ವೃತ್ತಿ ಎನ್ನದು ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು ರಂಗನಾಥನ ಗುಣ ರಂಗನಾಥನ ಗುಣ ಹಿಂಗದೆ ಪಾಡುತ್ತ ರಂಗನಾಥನ ಗುಣ ಹಿಂಗದೆ ಪಾಡುತ್ತ ಶೃಂಗಾರ ನೋಡುತ್ತ ಕಂಗಣ ಆನಂದವಿಮ ಮಧುಕರ ವೃತ್ತಿ ಎನ್ನದು ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ ಚಂದದ ಭಕ್ತಿಯಿಂದ ಆನಂದ ಪಡುವಂತ ಮಧುಕರ ವೃತ್ತಿ ಮಧುಕರ ವೃತ್ತಿ ಎನ್ನದು ಮಧುಕರ ವೃತ್ತಿ ಎನ್ನದು ಐಕ ಭಜನೆ ಅವಳು ಪಡಂಚಿನ ಉದ್ದೇಶ ಒಂದು ಐಕೋಸ್ಕರ ನಮ್ಮ ಆಲೋಚನೆ ಮಲ್ತೊನೊಡು ನಮ್ಮ.